ಮೀನುದ ಎಣ್ಣೆ ಅವು ಗಟ್ಟಿ ಮರಕ್ ಗಟ್ಟಿ ಆತ ಮಾತ್ರ ಆತು. ಆ ಬೂತಾಯಿದ ಎಣ್ಣೆಡ್ ಆ ಆಯುರ್ವೇದ ಸತ್ವ ಯಾಕಡೆ ಡಾಕ್ಟರ್ ಪಂಡೇರು. ಅತ್ತ ಇತ್ತ ಮರ್ದುಗ ಇತ್ತ ಅವು ಕ್ಯಾಪ್ಸೂಲ್ ಅದೇ ಬರ್ಪುಂಡು. ಇತ್ತೆ ಬೂತಾಯಿಗಿತ್ತೆ ಇನ್ನು ತರು ಬೂತಾಯಿಗೆ ಐಟ್ ಎಣ್ಣೆ ಬರ್ಪುಜಿ. ಬರ್ಪುಜಿ ಬರ್ಪುಜಿ. ಬುಲೇದ ಬೂತಾಯಿ ಇರೆಗ್ ಇತ್ತೆ ಮಾರ್ಕೆಟ್ ಕಮ್ಮಿ ಅಂತುಲೆ. ಅಂದ್. ಅವು ಐತ ಎಣ್ಣೆ ಮರ್ದುಗೆ ಪೋಪಿನ ಹಿಡ್ದವರ. ಓಹೋ. ಆ ಬೂತಾಯಿದ ರೇಟ್ಲ ಜಾಸ್ತಿ ಆಂಡ್. ಆ ಬೂತಾಯಿದ ಎಣ್ಣೆ ಆತು ಬೊಕ್ಕ ಇರೆ card liver oil ಇಂದ್ ಬರ್ಪುಂಡು. Seven Seas cod liver oil ಮಾತೆಲ್ಲ ಗೊತ್ತಿತ್ತಿನ ಮೀನ್ದ ಆ ಎಣ್ಣೆಡ್ ಒಂಜಾತಿನ ಮುಂದ ವಿಟಮಿನ್ಸ್ ಉಂಡು. ಅಂಚಾದ್ ದುಂಬು ಇರೆಗ್ ಒಂಜಿ ನಸೆತ್ತ ಒಂಜಿ ಮಾತ್ರೆ ಬಾಟ್ಲಿ it ಬರೊಂದಿತ್ತು card liver oil. ಅಂದ. ಐತಲ card liver oil ಜನಕ್ಕುಲು ತಿನ್ನರಕ್ಕೆ ಉಪಯೋಗ ಮಲ್ತೊಂದಿತ್ತೆರ್. ಮೀನ್ದ ಎಣ್ಣೆಡ್ ಮಸ್ತ್ ನಮೂನೆದ ಪಂಜಿದ ಮರ್ದ್. ಚರ್ಬಿಡ್ ಮಲ್ತೊಂದಿತ್ತೀನಿ ಇಂದ್ ಪನೊಂತೇರ್. ಪಂಜಿದಾಲ ಚರ್ಬಿ ಉಪಯೋಗ ಅಂಚ. ಪಡುವಿರತೆ ಮಾತ್ರೆ. ಕಿರಣ್ ಪೂಜಾರ್ಲು ಸೊಲ್ಮೇಲ್ ಬನೊಂದುಲ್ಲೆರ್. ಪದ್ಮನಾಭ ಕೊಳಕೆ, ಡಾಕ್ಟರ್ ವೈ ಎನ್ ಶೆಟ್ರ್ ಸರ್ ಅಂಚನೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸರ್ ಬೊಕ್ಕ ನವೀನ್ ಅಣ್ಣ ಮೂವೆರ್ ಮಾಯನಿಯರಿಗೆ ಸೊಲ್ಮೇಲ್ ಬನೊಂದುಲ್ಲೆರ್. ಮರಣಿ ಪದ್ಮನಾಭ ಕೊಳಕೆ ತಿಕ್ಕಿಯೇರೆ ಇಂಕೊಂಜಿ ಮದ್ಮೇಡ್. ವೇದ. ಯಾನು ಯಾಪಲ ಪಟ್ಟಾಂಗಗು ಲೆಪ್ಪು ಕೊರೊಂದುಲ್ಲೆ ಅಂದಲ ಬಂಡೇರ. ವೇದಕ್ಕ ಬರೆಪೇರು, ತೆಕ್ಕಿದ ಕೊಡಿ ಬೊಕ್ಕ ತರೆ ಕುಜಲ್ ಬೊಕ್ಕ ತಾರಾಯ್ದ ಎಣ್ಣೆ ಉಂದೆನ್ ಬೆಚ್ಚ ಮಲ್ತಂಡ ಈ ಎಣ್ಣೆನ್ ತೂತಾಗಿನ ಗಾಯಗ್ ತಾಗಂಡ ಗಾಯ ಬೇಗ ಸುಮಾರು ಆಪುಂಡು. ಇತ್ತೆ ಬೂತಾಯಿ ಅತ್ತ ಅಂದೆ ಬೇತೆ ಹೂ ಮೀನುದ ಎಣ್ಣೆ ದೆಪ್ಪುವೇರಿ ಡಾಕ್ಟ್ರೆ? ಅತ್ತವೆ ಯಾವ ತಾಟೆದ ದೆಪ್ಪುವೇರ? ತಾಟದ ಕಾರ್ಡ್ ಲಿವರ್ ಆಯ್ತಾ, ಲಿವರ್ದ ಎಣ್ಣೆ ಮಲ್ಪೇರು. ಆಹಾ. ಅವು ಮರ್ದುಗ್ ಉಂದು ಆಪುಂಡು. ಓಹೋ. ಅಂಚ ಬೇತೆ ಮಸ್ತ್ ಚರ್ಬಿ ಇತ್ತಿನಂಚಿನ ಮೀನು ನಮ್ಮ ಈ ಭಾಗಡು ಕಮ್ಮಿ. ಕಮ್ಮಿ ಅದೇ. ಅಂಚ ಅವು ಪೂರ ತಿನರೆಗೆ ಆಪಿನಂಚಿನ ಎಡಿಬಿಲ್ ಆಯಿಲ್ಸ್. ಬೊಕ್ಕ ಬೇತೆ ಮೀನುದ ಎಲ್ಲ ಎಣ್ಣೆಗೆ ಎಪ್ಪರೆ ಆಪುಂಡು. ಆಂಡ ಪದ್ಮನಾಭ ಕೊಳಕೆ ಬರೆಪೇರು, ತಾಟೆ ಮೀನ್ದ ಎಣ್ಣೆಡ್ ಅಪ್ಪ ಮಲ್ತೊಂದಿತ್ತೇರು ನಮ್ಮ ಹಿರಿಯಾಕುಲು. ಅಂದ್. ಒಪ್ಪರೆ. ಐಟ್ ಎಣ್ಣೆ ಇಂಚಿನ ಮೀನ್ದ ಮಾತ ಎಣ್ಣೆಲ ಕೆಲವು ಮೀನ್ದ ಎಣ್ಣೆಗೆ ಎಪ್ಪರೆ ಆಪುಂಡು. ಆ ಎಣ್ಣೆ ಕೆಲವೇನು ತಿನ್ನರೆ ಆಪುಂಡು, ಕೆಲವೇನು ತಿನ್ನರೆ ಆಪುಜಿ. ಆಂಡ ಈ ಎಣ್ಣೆ ವಿಶೇಷವಾದ ಇಂಚಿನ ಪ್ರಾಣಿಲೆಡ್ದ್ ಎತ್ತಿನಂಚಿನ ಎಣ್ಣೆ ಅಥವಾ ನಮ್ಮ ಸಸ್ಯ ಮೂಲಡ್ ಬತ್ತಿನಂಚಿನ ಎಣ್ಣೆ ಅವೇನು ಈರೆಗ್ ಪೇಂಟ್ಗೆ ಪೋಪುಂಡು. ಆ ಎಣ್ಣೆ ಪೋಪುಂಡು, ಸಾಬೂನಿಗೆ ಪೋಪುಂಡು. ಸಾಬೂನುಲ ಒಂಜಿ ಭಾಗ ಐಟ್ ಎಣ್ಣೆನೆ. ಚರ್ಬಿದ ಅಂಶನೇ, ಎಣ್ಣೆದ ಅಂಶನೇ ಉಪ್ಪುಂಡು. ಬೊಕ್ಕ ಕಾಸ್ಟಿಕ್ಸ್ ಮಾತ ಉಂಡು. ಅವೇನು ಒಟ್ಟು ಮಲ್ತದೆ ಮಲ್ಪುಂಡು ಅವೇನು. ಅಂಚಾದ್ ಎಣ್ಣೆ ಪನ್ಪುನವು ಸಾಬೂನುಗು ಬೊಕ್ಕ ಪೇಂಟ್ಗೆ ನೆಕ್ ಪೋಪುಂಡು, ಮರ್ದಾದ್ ಪೋಪುಂಡು. ಹಲೋ. ಇತ್ತೆ ನಮ ಒಂಜಿ ಕಡೆಟ್ ಪ್ರಾಣಿ ಜನ್ಯ ಎಣ್ಣೆದ ಯೋಚನೆ ಮಲ್ತ. ಅವು ಮೀನಾದುಪ್ಪು ಅತ್ತಡ ತಾಟೆ ಆದುಪ್ಪು, ಬೂತಾಯಿ ಆದುಪ್ಪು, ಅತ್ತಡ ಪಂಜಿ ಆದುಪ್ಪು, ಪಂಜಿದ ಚರ್ಬಿ ಆದುಪ್ಪು, ಅತ್ತಂದಂಡ ಪೆತ್ತ ಪೇರ್ದ ನೆಯ್ಯಿ ಆದುಪ್ಪು. ಅವೇ ನಮ್ಮ ಸಸ್ಯಜನ್ಯ ಎಣ್ಣೆದಂಚಿ ಬನ್ನಾಗ ಒಂಜಿ ಪರ್ತಿ, ಪರ್ತಿದ ಕಾಯಿಡ್ ಅದೇ, ಒಂಜಿ ತಾರೈ. ನಮ್ಮ ಸುರುಟು ತಾರಾಯ್ದ ಎಣ್ಣೆ. ಸುರುಟು ತಾರೈ ನಂಗೆ. ಅಂದ್ ಐದು ಬೊಕ್ಕ ಎಡ್ಮೆ. ಎಡ್ಮೆ. ಎಡ್ಮೆ ಹಿಡ್ದು ಬೊಕ್ಕ ನೆಲಕಡಲೆ. ನೆಲಕಡಲೆ. ಐದು ಬೊಕ್ಕ ಇರ್ನ ಪರ್ತಿದ ಎಣ್ಣೆ ಒಂದು ಮಾತ. ಅವು ನಮ್ಮ ಈ ಭಾಗಡ್ ದೆಪ್ಪರೆಗೆ ಆಪುಜಿ ಅವೇನು. ಹಾಂ ಹಾಂ ಉಂದೇನು ಮಾತ್ರ ನಮ್ಮ ಕುಲ ನೀರ್ ದುಮ್ಮುಡ್ದು ಇಂಚಿಲ ಎಡ್ಮೆದ ಎಣ್ಣೆ ಆವಡ್, ತಾರೆದ ಎಣ್ಣೆ ಆವಡ್, ಅಥವಾ ಕಡಲೆದ ಎಣ್ಣೆ, ನೆಲಗಡಲೆದ ಎಣ್ಣೆ ಉಂದೇನು ಮಾತ ಉಪಯೋಗ ಕೆಲವೆರಡು ಮಾಡ್ತಾರೆ. ಪ್ರಶ್ನೆ ಉಂಡು, ಹೂವು ಎಣ್ಣೆ ಶ್ರೇಷ್ಠ ಅಂತ ನಂಗೆ. ಹೂವು ಎಣ್ಣೆ, ಹೂವು ಎಣ್ಣೆ ಶ್ರೇಷ್ಠ ಅವು ಡಾಕ್ಟ್ರೇ ಪನೋಡ. ಅತ್ತ ಐತ ಬಗ್ಗೆದೆ ನಮ್ಮ ಈ ಒಂಜಿ ಕಾಲಡು ಕೊಲೆಸ್ಟ್ರಾಲ್ ಜಾಸ್ತಿ ಆಪುಂಡು, ಅನ್ಸ್ಯಾಚುರೇಟೆಡ್ ಫ್ಯಾಟ್ ಜಾಸ್ತಿ ಉಂಡು, ಅಂಚಾದ್ ತಾರಾಯ್ದ ಎಣ್ಣೆನ ಉಪಯೋಗ ಮಲ್ಪರೆ ಬಲ್ಲಿ ಪನ್ಪಿನ ಒಂಜಿ ಮಲ್ಲ ಒಂದೇ ಶುರುವಾಂಡ್. ಐಡ್ದ್ ಬೊಕ್ಕ ದಾದಾಂಡ್ ಬನ್ನಗ ಐಟ್ ಒಮೆಗಾ 3, ಒಮೆಗಾ 6 ಮಾತ ಉಂಡು. ಅಂಚಾದ್ ತಾರಾಯ್ದ ಎಣ್ಣೆ ಶ್ರೇಷ್ಠ ಅಂದ್ ಪಂದ್. ಇತ್ತೆ ಉತ್ತರ ಭಾರತದಕುಲು ತಾರೆದ ಎಣ್ಣೆನ ಉಪಯೋಗ ಮಲ್ಪುಜೆರ್. ಆ ಚಳಿತ ಪ್ರದೇಶಲೇಡ್ ಪೂರ ಅಕಲೆಗ್ ಸಾಸಿಮ್ದ ಎಣ್ಣೆನೇ ಆವೊಡು. ಮೂಲು ಕೂಡ ನಮ್ಮ ತುಂಡ ದೈವಾರಾಧನೆ ತುಂಡ ಅಲ್ಪಲ ಕೊರ್ಪಿನ ತಾರೆದ ಎಣ್ಣೆನೆ ನಿಜ ಅದು. ಎಣ್ಣೆ ನಮ್ಮ ಅಲ್ಪ ಎಣ್ಣೆ ಕೊರ್ಪಿನಿ ತಾರೆದ ಎಣ್ಣೆನೆ. ಈ ಬೊಕ್ಕಲ ಇಂಚಿನ ಪರಡುಂದಾಂಡ ನಮ್ಮ ಆರಾಧನಾ ಪದ್ಧತಿಡ್ ಈ ಎಣ್ಣೆನ ದೇವರೆಗ್ ತರೆಕ್ ಮೈಪಿನ ಕ್ರಮ ಉಂಡು. ಇತ್ತೆ ಈಶ್ವರಗ್ ಎಣ್ಣೆ ಮೈಪುವೆರ್. ಅವ್ರು ಪೂರ ಎಣ್ಣೆದ ಜಾಸ್ತಿ ಉಪಯೋಗ ಮಾಡ್ತಾರೆ. ಹನುಮಂತಗೆ ಎಣ್ಣೆ ಮೈಪುವೆರ್, ಶನಿಕ್ ಎಣ್ಣೆ ಮೈಪುವೆರ್. ಹಲೋ. ನಮಸ್ಕಾರ ಸಲ್ಮಲ್ಲು. ನಮಸ್ಕಾರ ಅಣ್ಣ, ದಿಕ್ಕೊನ್ನೇರು. ಹಲೋ. ಸಲ್ಮೇಲಣ್ಣ. ಸೊಲ್ಮೇಲು ಸೊಲ್ಮೇಲು ಪನ್ಲೆ ಎಣ್ಣೆ. ಈ ತಾರದ ತಾರದ ಎಣ್ಣೆ ಪ್ರೀಮಿಯಂ ಎಣ್ಣೆ ಅಂದ್ ನವಂಜಿ ಎಣ್ಣೆ ಅಂದ್ ಬರ್ಪುನಣ್ಣ. ಕೇನು ಕೇನು ಪನ್ನೆ ಬಕ್ಕೊಂಜಿ ಎಣ್ಣೆಡ್ ದೀಪದೆಣ್ಣೆ ಎಡ್ಮೆದೆಣ್ಣೆ ದೀಪದೆಣ್ಣೆ ಅಂದ್ ಬರ್ಪುಂಡು. ಪನ್ಲೆ ಪಲ್ಲೆ ಇಂಚಿನ ನಮಕ್ ಅಂಗಡಿದ ಎಣ್ಣೆ ದಪ್ಪನಗ ತರದೆಣ್ಣೆ ಮಂಜಲ್ ಟೈಪ್ ಬರ್ಪುಂಡು. ನೆಲ್ಲೂರು ತನ್ನಗ ಬೊಲ್ದು ಎಣ್ಣೆ ಬರ್ಪುಂಡು. ಸರಿ ಅಣ್ಣ ಸ್ವಲ್ಪ ಪಲ್ಲೆ ಪಲ್ಲೆ ಇತ್ತೆ ಅದೊಂದು ಆರು ಆರು ಇಂಚಿನ ಇಂಚ ಮನ್ಪಿನ. ಬಂಡ್ರೆ ಪೋತಿನ ಬಣ್ಣಕ ದೀಪದ ಎಣ್ಣೆ ಬೇತೆ ಇತ್ತೆ ಲ್ಯಾಂಪ್ ದುಮ್ಮೆ ಏನ ಬತ್ತಿನ ಜಿಂಜಿಲಿ ಆಯಿಲ್ ಎಂದು ತೂದಿಪ್ಪರೆ ಅವು ಎಣ್ಮೆದ ಎಣ್ಣೆ ಅಂದೇ ಆ ಪ್ಯಾಕೆಟ್ ಪರಂದಿತ್ತಾರೆ. ಕಾಲಕ್ರಮೇಣ ಐಟ್ ಕಲಬೆರಕೆ ಶುರುವಾಣ ಕಲಬೆರಕೆ ಶುರುವಾದ ಐಕ್ ಕಾನೂನು ರೀತ್ಯ ಏನು ಲ್ಯಾಂಪ್ ಆಯಿಲ್ ಅಂತ ಬರುತ್ತೆ. ಖಾಲಿ ದೀಪದ ಎಣ್ಣೆ ಮಾತ್ರ ಅವು ದೀಪ ಕಾಪಿನ ಅವು ತಿನ್ನರಕ್ಕೆ ಬರಲಿ ಐಟ್ ಅವು ಇಂಡಸ್ಟ್ರಿಯಲ್ ಆಯಿಲ್ ಕಂತದ್ದು ಮಲ್ಪುನಂಚಿನ ಎಣ್ಣೆ ಅವು ಇರಗ ಐಟ್ ಪುಗೆ ಬಂದಾಗ ಗೊತ್ತಾಪು. ಇತ್ತೆ ಎಣ್ಣೆನ ನಮ್ಮ ಸೌಂದರ್ಯವರ್ಧಕ ಆದ್ಲ ಉಪಯೋಗ ಮಲ್ಪೇರು. ಉದಾಹರಣೆಗೆ ಗಂಧದ ಎಣ್ಣೆ ನಮ್ಮ ದುಂಬು ಸೆಂಟ್ ಮಾತ ಪಾಡೊಂದು ಇತ್ತೆ ಗಂಧದ ಎಂಚ ಅವು ಎಣ್ಣೆ ಬರ್ಪಿನಪ್ಪ? ಗಂಧದ ಮರಟ್ ಬುಲೈದ ಮರಟ್ ಎಣ್ಣೆ ಎಣ್ಣೆ ಬರ್ಪುನ ಅದೇ. ಎಣ್ಣೆಗೆ ಪೇರು ಗಂಧದ ಎಣ್ಣೆ ಊದ್ಬತ್ತಿಗೆ ಐಕ್ ಮಾತ ಬರ್ಪುನ ಒಂಜಿ ಕಾಲೋಡು ಗಂಧದ ಎಣ್ಣೆಡೆ ಪೂರ ಬರೊಂದಿತ್ತು. ಇತ್ತೆ ಗಂಧ ಪೂರ ಕಡಿಮೆ ಆಂಡ್ ಐಕ್ ಐತ ಈ ಎಸೆನ್ಸ್ ಬರ್ಪುನ ಪ್ರವೇಶ ಆಂಡ್. ಅವೇ ಲೆಕ್ಕ ಕಮ್ಮನೆ ಅವೇ ಪರಿಮಳದ ಅವೇ ಲೆಕ್ಕ ಪರಿಮಳ ಬರ್ಪುನಂಚಿನ ಒಂಜಿ ರಾಸಾಯನಿಕ ವಸ್ತುನ ತಯಾರು ಮಾಡ್ತೇವೆ. ಗಂಧದ ಎಣ್ಣೆ ರೆಂಚಿನ ಉಂಡು ಅಂತ ಬಂದು ಆಯ್ತಾ ಕೆಮಿಕಲ್ ಅನಾಲಿಸಿಸ್ ಮಾಡ್ತದೆ. ಅಂಚನೆ ಕೃತಕವಾದ ಅವೇನು ತಯಾರು ಮಾಡ್ತೇವೆ. ಅಂಚಿನ ಅವು ಮಲ್ಲ ಸಮಸ್ಯೆ ಏನು ಬಂದಾಗ ಅವು ಇಂಚಿನಂದು ಗೊತ್ತಾಗ್ತದೆ. ಇತ್ತೆ ಮರಣಿ ಒಂಜಾತ ನೆಯ್ ಪತ್ತಿಯರು ನೆಯ್ ಪತ್ತನಾಗ ಐಟ್ ಡಾಲ್ಡನ್ನು ಉಪಯೋಗ ಮಾಡ್ತದೆ. ನೆಯ್ತ ಕಮ್ಮೆನದ ಒಂದು ಎಸೆನ್ಸ್ ಪಾಡ್ದು ಕೆಲವು ಟನ್ ಗಟ್ಟಲೆ ನೆಯ್ ಮಾಡ್ತೇವೆ. Hello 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 ಹಾಂ ನಮ್ಮ ತುಳು ಬದುಕುಡು ಎಣ್ಣೆ ಪನ್ಪುನ ಒಂಜಿ ವಿಷಯ ನಮ್ಮ ಆಧಾರಿತವಾದ ಪಾತೆರ್ನುಂದಣ್ಣ. ನಮ್ಮ ದೈವ ದೇವರನೇಟೆ ಎಣ್ಣೆ ಬುಲ್ಯದ ತೊಂದೊಂದು ಉಂಟು. ಅದೇ ಅಂಚೆನ ನಮ್ಮ ದೀಪಾವಳಿಗೆ ತುಲೆ ಪ್ರತಿ ಊರಿನ ನರಕ ಚತುರ್ದಶಿಗೆ ಎಣ್ಣೆ ಪಾಡ್ದು ಮೀಪ ಮೀಪಿಟ್ಟಿಗೆ ನಂಗೆ ಒಂಜಿ ಸ್ವೆ ಒಂದು ಬರ್ಪುಂಡು. ಒಂಜಿ ಈ ಚರ್ಮ ಮಾತ ಕ್ಲೀನ್ ಆದ್ ಒಂಜಿ ಉಲ್ಲಾಸ ಬರ್ತದೆ. ಒಂಜಿ ಮೀದಾನಗ ಒಂಜಿ ಎಡ್ಡೆ ಉಲ್ಲಾಸ ಬರ್ಪುಂಡು. ಅವೇ ನಿಜವಾದ ಚಳಿಗಾಲದ ತಪ್ಪಗ ನಮ್ಮ ಎಣ್ಣೆ ಪೂಜೆ ಉಂಡು ಪಂಡ ಎಣ್ಣೆ ಅಂಶ ಕಮ್ಮಿ ಆಪುಂಡು ಬಾಡಿಗೆ. ಎಣ್ಣೆ ಪೂಜೆ ಮೀ ಓಡು ಪನ್ಪಿನ ಒಂಜಿ ಮೂಜಿ ತಿಂಗಳ ಮಟ್ಟಡು ಎಣ್ಣೆ ಪೂಜೆ ಮೂಡು ಉಂಡು. ಬಟ್ ಕೆಲವೊಂಜಿ ಪ್ರಾದೇಶಿಕ ವಿಚಾರವಾದ ಬೇತೆ ಬೇತೆ ರೀತಿಯ ಎಣ್ಣೆಲು ಯೂಸ್ ಮಂತೊಂದು ಸಣ್ಣ ಆಯಾಯ ಪ್ರಾದೇಶಿಕ ನೇಕ್ ಆಯಾಯ ಎಣ್ಣೆ ನಿಸರ್ಗದತ್ತವಾದ ಭತ್ತನ ಐನೆ ಯೂಸ್ ಮಾಡ್ಕೊಂಡು ಪನ್ಪಿನ. ನನ್ನ ಒಂಜಿ ತುಲೆ ಮುಲ್ಪ ನಮ್ಮ ಗೋಂಕದ ಬೀಜದ ಎಣ್ಣೆ ಪನ್ಪೇನು. ಬಟ್ ನಮ್ಮ ಒಂದು ಒಂಜಿ ನಾವು ಕಾಲೇಜ್ ಇರ್ದರಿತ ಎಣ್ಣೆ ದಿಪ್ಪುನ ಇಂಚಿನ ಮಾತ್ರ ಕೆಲವೊಂದುಂಡು. ನನ್ನ ಒಂಜಿ ಎಣ್ಣೆದ ವಿಚಾರ ಪಾತೆರುಂದಾಂಡ ಇತ್ತೆ ತುಲೆ ಮುರಣಿದ ಉಗ್ರಗಾಮಿ ಸಂಘಟನೆ ದಕ್ಕಲು ತಿಕ್ಕನಾಗ ಐಟ್ ಒಂಜಿ ವಿಶಾಲ ಮನ್ಪುಲಿ ಪನ್ಪುನ ಒಂಜಿ ವಿಚಾರ ಪಿದಾಯ ಬರ್ತದೆ. ಹರಳು ಎಣ್ಣೆ ವಿಷ ಮಂತದ್ದು ಐದು ತೀರ್ಥ ನೀರಿಗೆ ಬಿಡೋದು ಪಂಡ ನೀರಿನ ಗೊತ್ತಾಪುಜಿ ಈಗ ವಾಸನೆ ಬರ್ಪುಜಿ ಬಣ್ಣಲ ಐತಿ ಆ ಕೇತ್ಪುರಂಚಿನ ಒಂಜಿ ಸ್ಕೆಚ್ ಪಾಡ್ದಿತ್ತಿರ್ತದೆ ಮೂರನೇ ಉಗ್ರಗಾಮಿ ತಿಕ್ಕತಿರ್ತದೆ ಐಟು ವಿಷಯ ಬೆಳಗ್ಗೆ ಬರ್ತದೆ. ಆತೇಟ ಐಟು ವಿಷ ಉಂಡು ಬಂದು ಏರಿಗಳ ಗೊತ್ತಿಜಿ ಹರಳು ಎಣ್ಣೆ ವಿಷಲದ ಪೆರಕ್ಬಿಟ್ಟು ಬಂತಿನ ಒಂಜಿ ಒಂಜಿ ದಿಗ್ಭ್ರಾಂತ ಒಂಜಿ ನ್ಯೂಸ್ ನಂಗೆ ಬರ್ತಿಲ್ಲ ಕಾಂಡ್. ಸರಿ ಅಣ್ಣ ಸ್ವಲ್ಪ ಮಾಹಿತಿ ಕೊರಿಯರ ಅಂದಿತ್ತೆ ದುರಂತ ಇಂಚಿನವನ್ನ ಅನಾದಿ ಕಾಲೋಡ್ದಿಂಚಿ ನಮ್ಮ ಪರೆಲ್ದೆಣ್ಣೆನ ಉಪಯೋಗ ಮಲ್ತೊಂದಿತ್ತ. ಅವು ಆಯ್ಗ ಸರಿಯಾದ ಪೋಜಿಂದಾಂಡ ಪಿದಾಯಿ ಪೋಜಿಂದಾಂಡ ಒಂಜಿ ಪರಲ್ದೆಣ್ಣೆನು ಬೆಚ್ಚ ನೀರು ಪಾಡ್ದು ಪರಂಡ ಮನದಾన్ని ಕ್ಯಾಸ್ಟ್ರ್ ಆಯಿಲ್ ಪೋಂದಿತ್ತು. ಹೆಚ್ಚಿನ ನಮ್ಮ ವೈಟ್ ಸಸ್ಯಡು ಅಥವಾ ಮರಕುಲೇಡು ಕೆಲವು ನಮ್ಮಿಂದ ವಿಷಯುಕ್ತವಾದ ಇತ್ತಿನ ವಸ್ತುಲ ಉಂಡು. ಆಂಡ್ ಅವೇನ ಅಂಚನೆ ತಿಂದು ನಂದಾಂಡ ಐತ ವಿಷತ ಅಂಶ ತಿಕ್ಕುದಿತ್ತು. ಐತ ಐಕ್ ರೆಸಿನಸ್ ಕಮ್ಯುನಿಸ್ ಅಂದೇ ಪುದಾರ ಐಟ್. ಆ ರೆಸಿನಸ್ ಕಮ್ಯುನಿಸ್ ಪನ್ಪುನ ಐತ ಬೊಟಾನಿಕಲ್ ಐಟ್ ರೆಸಿನ್ ಪನ್ಪುನ ಒಂಜಿ ಅಲ್ಕೊಲಾಯ್ಡ್ ಉಂಡು. ಈ ಅಲ್ಕೊಲಾಯ್ಡ್ನ ಎಕ್ಸ್ಟ್ರಾಕ್ಟ್ ಮಲ್ತದ ಐಟ್ ಆಗಲು ಅವು 5000 ಪಾಲು ಸಯನೈಡ್ದ ವಿಷತ ಅಂಶ ಜಾಸ್ತಿ ಉಂಡು. ಒಂದಿತ್ತ ಹೊಸತ ಅನ್ವೇಷಣೆ ಒಂದೇನು ಪ್ರಾಯಶಃ ನಮ್ಮ ಪಬ್ಲಿಕ್ ಹೆಚ್ಚಿನ ಜ್ಞಾನ ಕೊರಿಯರೆ ಬಲ್ಲಿ ಬತ್ತಂಡ ನೆಟ್ಟು ಅಪಾಯ ಉಂಡು. ಅಂಚಿನ ಇರಗಿದ್ದ ಕಾಯಿರ್ದ ಕಾಯಿ ತಿಂದೇಡ ದಾಯ ತೈಪೇರು ಬಂಡ ಐಕ್ ಆ ಮರಕ್ಕೆ ಪುದರೆ ಸ್ಟ್ರಿಕ್ಟ್ನೆಸ್ ನಕ್ಸೋಮಿಕ ಅಂದು. ಆ ಸ್ಟ್ರಿಕ್ನಿನ್ ಪನ್ಪುಣ ಒಂಜಿ ವಿಷ ವಿಷ ಉಂಡಾಯ್ತು. ಐಕ್ ವಿಷ ತಿಂಡುಕ ಅಂದೇ ಪುದರ್. ಆ ಮರಕ್ಕೆ ವಿಷ ತಿಂಡುಕ ಅಂದೇ ಪುದರ್ ಅಥವಾ ವಿಷಮುಷ್ಟಿ ಇಂದು ಒಂಜಿ ಮಾತ್ರೆಲ್ಲ ಬರ್ಪುಣ. ಆ ವಿಷದ ಅಂಶನು ಈರ್ ಗೆತ್ತದ ಉಪಯೋಗ ಮಲ್ಲ ಆಂಡ ದುಮ್ಮು ಋಷಿ ಮುನಿಕಲ್ನಕುಲು ಮಾತ್ರ ಕಾವೇರಿದ ಕಾಯಿನೇ ಮರತಡಿ ಇಟ್ಕುದು ಅಂತ ತಿನ್ನೊಂದಿತ್ತೆ. ಆ ಋಷಿ ಮುನಿಕಲ್ನಕುಲು ಕಾಯಿರದ ಕಾಯಿನ ಮರ ತಟ್ಟುಕುಲು ಅಂತ ತಿನ್ನೊಂದಿತ್ತೆ. ತಿನ್ನೊಂದಿತ್ತೆ. ಇಂಚ ದಾಲಾತಿಜಿ ಅದಗ ಐತ ಐತ ಒಂಜಿ ಬಿತ್ತು ಎಂಚನ ಉಂಡುತ್ತಲೆ ಆ ಬಿತ್ತುಡು ಒಂಜಿ ಚೂರು ತಿಂದಾಡ ಇರಗೆ 4 ದಿನ ನಿದ್ರೆ ಆತ್ಮ ವಿಷ ಆಜಿಂದಾಂಡ ಐತ ವಿಷತಾಂಶ ದೆತ್ತದ ಅವೇನು ಉಪಯೋಗ ಮಲ್ತೊಂದಿತ್ತಿನ ಒಂಜಿ ಕಾಲ ಐತಿ. ಇತ್ತೆಲ್ಲ ಮಾತ್ರ ಐತ ತಯಾರಾಪುಂಡು. ಅಂಚ ಈರ್ ಪರೆಲ್ದ ಎಣ್ಣೆದ ಒವ್ವ ಒಂಜಿ ಕೆಮಿಕಲ್ನ ದೆತ್ತದ ಮಲ್ತೆ ಪಂಡೆಡ ಈರೆಲ್ಲ ಪಲೆದ ಎಣ್ಣೆನ ತಿನ್ಪುನೇನು ಪರ್ಪುನೇನು ಉಪಯೋಗ ಮಲ್ಪುನೇನು ಬುಡಿಯರಕ್ಕೆ ಬಲ್ಲಿ. ಅಂಚಿನ ಮಸ್ತ್ ಸಸ್ಯವರ್ಗಗಳು ಅಥವಾ ಪ್ರಾಣಿ ವರ್ಗಗಳು ಮನುಷ್ಯನ ಜೀವಗ ಅಪಾಯಕಾರಿಯಾದ ಇತ್ತಿನ ವಸ್ತುಲ್ಲ ಉಂಡು. ಇತ್ತೆ ಅವೇನು ರಾಸಾಯನಿಕ ವಸ್ತುನ ಪಿದೈ ದೆಪ್ಪರೆ ಶುರು ಮಲ್ತಿನ ಹಿಡಿದ ಬಕ್ಕ ಇಂಚಿನ ಪುರ ನಂಗೆ ಶುರು. ಹಲೋ ನಮಸ್ತೆ. ದಾದಿ ಗೊತ್ತನೆ ದುಮ್ಮೊಂಜಿ ಜೋಕ್ಲೆಗ್ ಪೂಜಿನಾಗ ಕೆಂಪು ಬೇರಂದು ಕೆಂಪು ಬೇರ್ ಇತ್ತನು ಬೊಕ್ಕ ಎಂಚಿನ ಗೊತ್ತನೆ ಒಂಜಿ ತಾರಾಯಿದ ನೀರುಂಡದೆ ತಾರಾಯಿದ ನೀರ್ದು ಒಂಜಿ ಎಂಕುಲು ಇತ್ತೆಲ್ಲ ಮಲ್ಪ ಅವನು ಎಣ್ಣೆ ನಮ್ಮ ಮಸ್ತ್ ಅತ್ತು ಕೊಡಿ ಹತ್ತು ದಾದಿ ಗೊತ್ತನೆ ಅವು ಕೊಡಿ ತೀರೆ ಕಡೆ ಪಂಡರಿತೆ ನಮ್ಮ ಒಂದು ನೆತ್ತ ತೆಕ್ಕಿದ ಕೊಡಿ ಉಗುರು ತಾ ಒಂದು ನಮ್ಮ ತರೆ ಕುಜಾಲು ಅವು ಪೂರ ನಂಕ್ ನಂಕ್ ತೂಮುಟಿನೇಕ್ ಮಲ್ಪುನ ಐದು ಬೊಕ್ಕ ಒಂಜಿ ತಾರಾಯಿದ ನೀರುಂಡ ನೀರನ್ನು ಕೊದ್ದೆ ತಾರಾಯಿದ ನೀರನ್ನು ಕೊದ್ದೆ ಎಂಡೆ ಇತ್ತೆಲ್ಲ ಉಂಡವು ಅವನು ಎಂಕುಲು ಉಂಡದೆ ಅವನು ಅಂಜಿ ಬೆಚ್ಚ ಕೊದ್ದೆ ಅವನು ಎಡ್ಡೆ ಕೊದ್ದೆ ಅದು ಕೊದ್ದೆ ಅದು ಕೊದ್ದೆ ಅದು ಲೇಪದ ಲೆಕ್ಕ ಹಾಪುಂಡು ನಮ್ಮ ಬೆಲ್ಲ ಬರ್ಪುಂಡತಿ ಬೆಲ್ಲ ಬೆಲ್ಲದ ಲೇಪದ ಲೆಕ್ಕ ಆನಗ ಅವನು ಉಂತಾವನು ಮಸ್ತ್ ಒಂದು ಬೋಡಿ ಎಂಡೆ ಇತ್ತೆಲ್ಲ ಉಂಡು ನಿಕ್ಲು ಇತ್ತೆ ಬತ್ತನಲ್ಲ ತೊಜಪ ಇತ್ತೆ ಬತ್ತನಲ್ಲ ತೊಜಪವೇ ನಿಕ್ಲ ಐಕ್ ಗಡಿ ಮಾರ್ತ ಗಡಿ ಎಣ್ಣೆ ಅಂದ್ ಪನ್ಪಿನಿ ಗಡಿ ಎಣ್ಣೆ ಅಂದ್ ಅವು ಉಂಡತೆ ಎಂಚಿನ ಏತು ಮಲ್ಲ ಪೆಟ್ಟಾಂಡಲ ಉಂಡತೆ ಅಣ್ಣ. ಅವನು ಅವನು ಒಂಜಿ ಗಲಿಗೆ ಮುಟ್ಟ ಮುಟ್ಟನಾಗ ಮಾತ್ರ ಉಂಡತೆ ವರ ನೆತ್ತ ಲೆಕ್ಕ ಹಾಪುಂಡು ನಂಗೆ ಜೀವ ಪೊಯ್ ಲೆಕ್ಕ ಪಡಿಕೆ ಮೈತ ಪಡಿಕೆನೆ ಮೈತೊನ್ ಲೆಕ್ಕ ಹಾಪುಂಡು ಆಂಡ ಅವು ಮರ್ದಿಂದ ಪಂಡ ಮರ್ದೆ ಇತ್ತೆಲ್ಲ ಉಂಡೆ ಎಂಕಲ್ಡ ಮುರಾಲ್ನ ಏನ್ ಬೆಚ್ಚ ಅಂತ ತಿತ್ತೆ ಇತ್ತೆಲ್ಲ ಉಂಡೆ ನಿಕ್ಲು ಎಲ್ಲ ಬರ್ತಾರಲ್ಲ ಅಂತ ಜಪಾವೆ ಸುಳ್ಳು ಆಗ್ತದಲ್ಲ. ಒಂಜಿ ಸಿಸಿಲ್ ದೆತ್ತಿಲೆ ಎಂಕಲೆ ಉಂಡು ಉಂಡು ಯಾಂಡ ಮುರಾಲ್ನ ಎಂಕುಲು ಬೆಚ್ಚ ಮಲ್ದಿನ ಉಂಡತೆ ಜಾನ ಒಂದ್ ಇತ್ತೆ ಬೊಕ್ಕ ನಂಗ್ ಒಂದು ಉಂಡತೆ ನಂಗ್ ತಾರಾಯ್ದ ನೀರುಡು ಕಲೀಲ ಮಲ್ತದ ಅಡ್ಡೆ ಮಲ್ಪೆರ್ಲ ಆಪುನು ಅವುಲ ಆಪುನು ಆಂಡ ಆ ಅಂದುಂಡತೆ ಎಂಚಿನ ಏತು ಮಲ್ಲ ಗಡಿ ಆಡಿರ್ನ ಆಯ್ತು ಸಾಹಿತ್ಯ ಹೋಗ್ನು ಹೊರ ಮಾತ್ರ ನಂಗೆ ಪಡಿಕೆ ಮಾಯ್ತು ಕಾಪುಂಡು ಬಾರಿ ಇರಡ ಮಾಹಿತಿ ಉಂಡಿ ತೋರೆ ಅತ್ತ ಎಂಡ ಮರ್ತಲ ಉಂಡೆ ನಾನು ಇತ್ತಿನೇನು ಸತ್ಯನೇ ಅನ್ಪಿನಿ ಸುಳ್ಳು ದಯವ ನೋಡ್ ನಂಗೆ ಎಂಕ ಅವು ನೆನೆಪಾಂಡ ಐಕೆ ಅನ್ ಕುಡರ ಫೋನ್ ಮಾಡ್ತೀನಿ ಅಂದ್ ಈರ್ ಪಂಡಾರತೆ ಏನ್ ಐಕ್ ಕೆಂಪು ಬೇರು ಬೊಕ್ಕ ನಂಕ ಅವು ತೂ ಮುಟ್ಟುಂಡತೆ ಐಕ್ ಮಾತ ನಂಕ ತೆಕ್ಕಿದ ಕೊಡಿ ಉಗುರು ತರೆ ಕುಜಾಲು ಅವು ಪೂರ ಪಾಡ್ದು ನಮ್ಮ ಬೆಚ್ಚ ಅನ್ಕೊಂಡು ಇತ್ಯದ ಲೆಕ್ಕ ಪೂರ ಬೇತೆ ಬೇತೆ ರೀತಿದ ಶಾಂಪು ಇತ್ಯದ ಶಾಂಪುಗಳ ನಮ್ಮ ದುಂಬುದ ಮರ್ದಗಳ ಮಸ್ತ್ ವ್ಯತ್ಯಾಸ. ಶಾಂಪು ಪಾಡ್ದು ಕೆಲವರಿನ ಕುಜಾಲ್ ಪೂರ ತಾಲು ಉಂಡತೆ ಕುಜಾಲ್ ತಾಲುನು ಬಕ್ಕ ಇತ್ತೇನು ಮುಪ್ಪಾನಗನೆ ತಾರೆ ಬಾರ್ದನು ಅದೇ ಈ ಎಂಕಲ ಆಜಿಪ ಒಂದು ಬತ್ತನಲ್ಲಿ ತಾರೆ ಅಂಚ ಬಾರ್ದದು ಇನಿಗಳು ಕಪ್ಪು ಮಲ್ಪುಜಾರು ಕಪ್ಪು ಮಲ್ಪುಜಪ್ಪ ನಿಜವಾಗ್ಲ ಮಲ್ಪುಜ ತಾರೆ ಇದನ್ನೇನೆ ಪಾಡು ನಾನು ಆವಕ್ಕ ಆವ್ ಆವ್ ತೂಕ ಅವರ ಎಣ್ಣೆ ಕೊನ ಆವ್ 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 ಎಕಡ ಬೀಜದ ಎಣ್ಣೆ ಬಂಡೆ ಅಂದ್ ಬೀಜದ ಎಣ್ಣೆ ಯೂರಿದ ನೆಟ್ ಬರೆಯಲ್ಲ ಬರೀತೀರಿ. ಪದ್ಮನಾಭ ಕೊಡಕ್ಕೆ ಗೋಂಕುದ ಕೊರಂಟೆ ಎಣ್ಣೆ ಮಲ್ಪೇರು ಅವು ಮರಕ್ಕೆ ಉದಲ ಬರಂದಿಲ್ಲ ಬಾರಿ ಬೀಜದ ಎಣ್ಣೆ ಒಡೆ ಮುಟ್ಟ ಬನ್ನಾಗ ಬೀಜದ ಎಣ್ಣೆವರ ಅಮ್ಮೇರು ಬೀಜದ ಎಣ್ಣೆ ಕಂತೀನಿ ಬೀಜದ ಎಣ್ಣೆ ಕಂತದ ಪೊರ್ಲುಡು ಮಾಡಿಗೆ ಕೊರ್ನಿ ಈ ಓಡು ಬೇವೊಡ್ಡ ದುಂಬು ಮಾಡಿಗೆ ಭಾರಿ ಶೋಕುಡು ವೈಟ್ ಕೊರ್ನಿ ಬ್ರಷ್ ಇಡತ್ತು ಕುಂಟುಡು ಕೊರ್ನಿ ಕುಂಟುಡು ಕೊರ್ದು ಜಪ್ಪುನಾಗನೆ ಮೇರೆಗೆ ಪೂರ ಉಗುರುಲು ಸೆಡಿಪರೆ ಶುರುವಾಡು ರಡ್ಡು ಕೈತ ಉಗುರ್ಲ ಸೆಡಿಪರೆ ಶುರುವಾಯಿನಿ ಪಂಡ ದಾದ ತಡೆ ಬಾ ರಾತ್ರಿ ಬೆಚ್ಚ ನೀರು ಮುರುಕಾದ ದೀಪಿನಂಚಿನ ಸ್ಥಿತಿ ಮನದಾನಾಗ ಉಗುರು ಪೂರ ರೇಷಿ ಆದ್ ಕುರಿದು ಉಗುರು ತಾಳ್ದು ಪೋಯಿನಿ ಅಂಚಾಂಡ ಒಂಜಿ ಆ ಎಣ್ಣೆ ಅಡಿಗೆ ಮಲ್ಲ ಶಕ್ತಿ ಉಂಡು ಬೀಜದ ಎಣ್ಣೆ. ಬೀಜದ ಎಣ್ಣೆ ಅವೇನು ಈರ್ಪಣ್ ಲೆಕ್ಕ ದುಂಬು ಉದಲ್ ಬರಂದಿ ಲೆಕ್ಕ ಮಾಡು ಕೊರೊಂದಿತ್ತಾರೆ ಬೊಕ್ಕೊಂಜಿ ಉಪಯೋಗ ಏನು ಬಂದಾಗ ಇರಗೆ ದಪ್ಪುನಾಗ ಬೆರಕಂಡ ಕಡಿ ಐಕ್ಲ ಬೀಜ ಬಿರೆಲ್ದ ಅಡೈ ಕಡಿ ಲೆಕ್ಕ ಆಪುಂಡು ಅಂದ್ ಬೊಕ್ಕ ಕಾರ್ ಪುಡಾದು ಐಟ್ ಒಂದು ಸೀಲ್ ಆಪುಂಡು ಐಕ್ ಮಾತ ಬೀಜದ ಎಣ್ಣೆ ಬೊಕ್ಕ ಕರಕ್ ಬಿಸಲಿಗೆ ಗಿಟ್ಟ ಪಾಡ್ರೆ ಗಿಟ್ಟ ಪಾಡ್ರೆ ಬೀಜದ ಎಣ್ಣೆ ಉಪಯೋಗ ಮಲ್ತೊಂದಿತ್ತೇರು ಅದೇ ಕೆಲವರು ಕತ್ತಿದ ಕೊಡಿ ಪಾಡು ಆ ಕತ್ತಿದ ಕೊಡಿಟ್ಟು ಅವು ಉಗುರು ಸುತ್ತು ಅವು ಇದಾಲಜ್ಜಿ ಒಂಜಿ ಬೀಜದೊಟ್ಟೆಗೆ ಕತ್ತಿದ ಕೊಡಿ ಕೊಡಪುನು ಕೊಡತ್ತದು ಚಿಮಿನಿಡ ಅವೇನು ಬೆಚ್ಚ ಅನ್ಪುನು ಐಟು ನೂರೇ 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 ಎಣ್ಣೆ ಬರ್ಪುಣತ್ತೆ ಆ ಉಗುರು ಸುತ್ತುಗು ಬಿರೇಲಿಗೆ ಆ ಕೆಲ್ಲು ಲಕ್ಕಿನೆಕ್ ಒಂಜಿ ಬೊಟ್ಟ ಮೈತುಂಡ ಆಂಡ್ ಮನದಾನಿ ಅವು ಕನ್ನಪಡೆಲ್ಲ ಭಾರಿ ಭಾರಿ ಮಲ್ಲ ಮರ್ದು ಎಣ್ಣ ತಡೆ ತಡೆ ತೀರು ಅತೆ ನಮ್ಮ ಪೂರ ಅವೇನು ಮಲ್ದಿನ ಕುಲ ಆ ಮರ್ದನು ಆ ಇನಿ ಆ ಎಣ್ಣೆ ಪಾಡು ಮುಂದೆ ಪಂಡ ಅರ್ಥನೇ ಬೇತೆ ಮಂತೊಂದುಲ್ಲೇರು ಅದೇ ಅಂದ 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 ಉತ್ತರ ಕರ್ನಾಟಕದಲ್ಲೇ ಎಣ್ಣೆ ಹಾಕಿದೆ ಆ ಅಂಚ ಬಂಪಿನ ಒಂಜಿ ಪಾತೆರಲ್ಲ ಉಂಟು ಅಪಾರ್ಥ ಅವು ಎಣ್ಣೆ ಬೇತೆ ಗರ್ವದ ಎಣ್ಣೆ ಗರ್ವದ ಎಣ್ಣೆ ಅವು ಗರ್ವದ ಎಣ್ಣೆ ತೊಂದೆ ಎಂದು ಆಂಡ ನಮ್ಮ ದೈವಾರಾಧನೆ ತಾರೈದ ಎಣ್ಣೆ ನೇ ಮೂಜಿ ತಕ್ಕಣ ಎಣ್ಣೆ ದಿತ್ತನು ನಾವು ಕೊರ್ಪತ್ತ ಎಣ್ಣೆ ದಿತ್ತನು ಎಣ್ಣೆ ದಿತ್ತನು ಎಂದು ಬಟ್ಟಲ್ಗೆ ಎಣ್ಣೆ ಪಾಡ್ದು ಅವಿನ ತರೆ ಕೊಂಚೂರು ಮುಟ್ಟಾದು ಐದು ಬೊಕ್ಕ ಮೀಯರೆ ಪೋಪಿನ ಕ್ರಮ ತುಲೆ ಆ ಎಣ್ಣೆಗೆ ಆ ಎಣ್ಣೆ ಕೊರುಂಡು ಒಂದು ಆಯ್ ನೀರು ಕೊರುಂಡು ಅನ್ಪುಜಿ ಅದ್ ಎಣ್ಣೆ ಆಯ್ಗೆ ಎಣ್ಣೆ ಕೊರುಂಡು ಒಂದು ಆಯ್ಗೆ ಎಣ್ಣೆ ಕೊರ್ತುಂಡು ಆ ಅರೆಗೆ ಆ ಪಂಜುರ್ಲಿನ ಎಣ್ಣೆ ಕೊರ್ತುಂಡು ಆ ಅರೆಗೆ ಕೊಡಮಂದಾಯನ ಎಣ್ಣೆ ಕೊರ್ತುಂಡು ಅವು ಗಡಿ ಆನಗ ಆ ಎಣ್ಣೆ ಕೊರ್ಪಿನ ಅಂಚಿನ ಒಂಜಿ ಕ್ರಮ ಅಂಚಾಂಡ ಆ ದೈವಾರಾಧನೆಡು ಒಂಜಿ ಧಾರ್ಮಿಕ ವಿಧಿವಿಧಾನಲೇಡು ಆ ದೇವರಿಗೆ ಅರ್ಪಣೆ ಮಲ್ಪುನಂಚಿನ ಪರಕ್ಕೆಲೇಡು ಆ ಎಣ್ಣೆ ದಿಂಜ ಪ್ರಧಾನವಾದಿತ್ತಿ ನಾವು ಅಂದ್. ಹ್ಮ್? ಅತೆ ಒಂದೊಂದು ಈ ಭಾಗಡು ನಮ್ಮ ತಾರೆದ ಎಣ್ಣೆನೇ ಹೆಚ್ಚು ಉಪಯೋಗ ಮಾಡ್ತಾರೆ ಬೊಕ್ಕ ಇತ್ತೆ ತುಲೆ ನಂಕ್ ಸಾಧಾರಣ ಬ್ರಿಟಿಷರ್ನ ಕಾಲೋಡಿ ಚಿಮಿಂದೆಣ್ಣೆ ಬೈತನ ಐದು ಚಿಮಿಂದೆಣ್ಣೆ ಇತ್ತಿಜಿ ಚಿಮಿಂದೆಣ್ಣೆ ಬತ್ತಿನ ಬೊಕ್ಕ ಐದು ಚಿಮಿಂದೆಣ್ಣೆ ಇತ್ತಿಜಿ ಆ ಚಿಮಿಂದೆಣ್ಣೆ ಬತ್ತಿ ಬೊಕ್ಕ ನಮ್ಮ ಚಿಮಿಣಿದೆಣ್ಣೆ ಉಪಯೋಗ ಮಲ್ಪರೆ ಪತಿಯ ಚಿಮಿಣಿ ಮಲ್ಪರೆ ಪತಿಯ ಲ್ಯಾಂಪುಗು ಎಣ್ಣೆ ಪಾಡ್ದು ಐಟ್ ಪೊತ್ತಾರೆ ಪತಿಯ ಐಟ್ ಕರಿ ಬರ್ಪುಂಡು ಕರಿ ಬರ್ಪುಂಡು ಐಡ್ದು ಬೊಕ್ಕ ಚಿಮಿಂದೆಣ್ಣೆದ ಪಂಪು ಬತ್ತದು ಎಣ್ಣೆದ ಐಡ್ದು ಬೊಕ್ಕ ಡೀಸೆಲ್ ಬತ್ತುಂಡು ಡೀಸೆಲ್ದ ಅವಲ ಎಣ್ಣೆನೆ ಅದೇ ಬೊಕ್ಕ ಇನಿ ದಾದಾತನು ಪಣ್ಣಗ ಎಣ್ಣೆದ ಉಪಯೋಗ ಉಲೇಕ್ ವಾಹನೊಲೆಗ್ ಪೋದು ನಂಕ್ ಗ್ಯಾಸ್ ಕಿಟ್ ಬರ್ಪಿನಂಚಿನ ಸ್ಥಿತಿಲ ಇನಿ ಬರ್ತದೆ ಎಣ್ಣೆದ ಮಾಯನ ರೆಂಕುಂಡ ಮತ್ತೆ ಪೆಲಕಾಯಿ ತಿನ್ನೋಡು ಎಣ್ಣೆ ಐಟೆ ಬೋಡಿ ಅಂದ್ ಎಂಕುಲು ಬೀಜ ಬೀಜ ಕೊಯ್ಯ ಕೊಯ್ಯನಾಗ. ಗೋಕುದ ಮರಕ್ ಪೋಪಿನಿ ಅಪಗ ಇಂಚಿನ ಅಂದ್ಕೇಂಡ ಇತ್ತದ ಲೆಕ್ಕ ಪ್ಯಾಂಟ್ ಪಾಡೊನ್ನತ್ತು ಅತ್ರ ಚಡ್ಡಿ ಪಾಡೊನ್ನತ್ತು ಕಾಮಣ ತುತ್ತೊಂದು ಮರಕ್ ಮಿತಾರ ಅವು ಮರಕ್ ಮಿತಾರ್ನಾಗ ಈ ಅಂಡದ ರಡ್ಡು ಮರಗಿಲ್ಲದಾದಂಡು ಕಾಲಿಪ್ಪುಡತೆ ಆ ಗೋಕುದ ಮರಟ್ಟು ಸುನೆ ಮತ ತಾಗುಂಡು ಬೀಜದ ಸುನೆ ಮತ ತಾಗಣಂದಾಂಡ ದಾಲಜ್ಜಿ ಆ ಬೊಕ್ಕ ಕುಲ್ಲರೆಜ್ಜಿ ಅಂಚಿತ್ತಿನ ಪರಿಸ್ಥಿತಿ ಬೈದಿನಾಳೆ ಅಂಕಲೆ ಬೀಜದ ಕಾಲೊಡು ನೆನಪಾಪುಂಡು ಬೀಜ ಆ ಕೊಯ್ಯರೆ ಪೋದು ಆ ಬೀಜದ ಸುನೆ ಕೈಕ್ ತಾಗದು ಆ ಬಾಯಿಗೆ ತಾಗದು ಐಟ್ ಪೂರ ಬಿಮ್ಮ ಪೂರ ಪುಡಾದ ಪೋತಿನ ಅಂಚಿನ ಕತೆಕ್ಲೇನು ತೂನಾಗ ಆ ದುಂಬು ನಮ್ಮ ಜೋಕುಲು ಜೋಕುಲೆಗಿತ್ತ ಪಿಜಿನ್ ಚುಚ್ಚಿನ ಕುಲ್ಪಿತ ಅಲ್ಪಲ ಎಣ್ಣೆ ಮಾಡಲ್ಲ ಮಸ್ತ್ ಕಮ್ಮಿ ಮಸ್ತ್ ಕಮ್ಮಿ ಆಪುಂಡು ಮಸ್ತ್ ಕಮ್ಮಿ ಆಪುಂಡು ಎಣ್ಣೆ ಹಿಡಿತ ಎರ್ಲೆಗ್ ನಮ್ಮ ಪೆಟ್ಟು ಪಾಡಿನ ದಡಿಕೆ ಆ ಮಾಜೋಡು ಅಂಡ ಎಣ್ಣೆನೆ ಬೋಡೈಕ್ ಎಣ್ಣೆನೆ ಪೂಜೋಡು ಎಣ್ಣೆ ಆಕಲಿಗೆ ಕುಡುಕುಲ ಎಣ್ಣೆ ಪಾಡು ಎಣ್ಣೆ ಪಾಡ್ದು ಕುಡು ಕೊರ್ಪಿನಿ ಐದು ಬೊಕ್ಕ ಬೆರಿಕ್ ಪದಾನ ಎಣ್ಣೆ ಪೂಜುನು ಬೊಕ್ಕ ಗಿರ್ದೆರ್ಲೇ ಪೂರ ಪೊಣ್ಣೆದೆಣ್ಣೆ ಪೂಜುನ ಕ್ರಮ ಬಹುಶಃ ಇಜ್ಜಿ ತಾರೆದೆಣ್ಣೆನೆ ಪೂಜನತೆ ಅತಿಥ್ಯ ಹಿರಿಯ ಮರಿಯಲೋಡು ಮಾತ ಎಡ್ಮೆ ಒಂದೇನೆ ಪೂಜೆ ಇನ್ನು ಪೊಣ್ಣೆದಣ್ಣೆನೆ ಜಾಸ್ತಿ ಪೂಜೆ ಚಳಿತ ಟೈಮ್ ಮಾತ ಪೊಣ್ಣೆದಣ್ಣೆ ಎರ್ಮೆಗೆಲ್ಲ ಎಣ್ಣೆ ಪೂಜೆ ಒಂದಿತ್ತೇರು ಒಂಜಿ ಕಾಲಾಡ್ ಇದು ಕಂಜಿ ಪಾಡ್ನೆದಾಗ ಎರ್ಮೆಗೆ ಎಣ್ಣೆ ಪೂಜಿದ್ದು ಬೆಚ್ಚ ನೀರು ಮೈ ತಂದಿತ್ತೇರು ಪೆದ್ಮೆದಿ ತಾಂಕಿ ಲೆಕ್ಕನೆ ತಾಂಕೊಡು ಅಂದ ಅಂದ.